ಕಾಂಗ್ರೆಸ್ ಪಕ್ಷ ದುಂಬು ದಾದಪೂರ ಮಲ್ತಿಂಡು ನನ್ನ ದುಂಬು ದಾದ ಮಲ್ಪೇರುಂಡು ಪಣಪುಣ ವಿಚಾರನ್ನ ಪೊರ್ಲುಡು ನಿಗ್ಲೆಗೆ ಪಣಪುಣಂಚಿನ ಕೆಲಸ ಆತನೆ ಏನು ನನ್ನ ಜಾಸ್ತಿ ಪಾತ್ರ ಏನು ಜಾಸ್ತಿ ಪಾತ್ರಲ್ಲ ಎನ್ನ ಭಾಷೆ ನನ್ನ ಪೂರ ಅಂಚಿಂಚು ಮಲ್ತದೆ ಐಕೆ ಬೇತೆ ಬೇತೆ ರೂಪ ಕೊರ್ಪೇರು ನಾಯಕರ ನಗಲ ಪೂರ ಪಣ್ತೇರು ಎಂಕ್ಲ ಪೂರ ಪಾತೇರು ಅಶೋಕ ರೈಕ್ಲೆ ಇರು ದಾಲಜ್ಜಿ ಪಾತೇರದ ಬರ್ತದೆ ಎಂಕೆ ಓಟು ಕೊರಡೊಂದು ಆತೆ ಕೇನೋಡು ಮಾಡ್ತೇರು ಅಂಡ್ ಅಭ್ಯರ್ಥಿನ ನೆಲೆಟ್ಟು ಒಂಜಿ ರಡ್ಡು ಪಾತೇರ ಬಂದ್ರೆ ಎನ್ನ ಇಷ್ಟಪಡುತ್ತೆ. ಭಾರತೀಯ ಜನತಾ ಪಕ್ಷದ MLA ಶಾಸಕರು ಈ ಭಾಗದಾರಿ ನಮ್ಮ ಒಂತೆ ತುಂಬುಕೊಂಡು ಅಂಚಿಪೋನಾಗ ಶಾಸಕರನ್ನ ಇಲ್ಲಿ ತಿಕ್ಕೊಂಡು ಶಾಸಕರ ಆದಿತ್ಯ ನಾರ್ನ ಆಂಡ ಎಂಕ್ಲಪುರ ಗೆರೆತೊಂದಿತ್ತು ಈ ಸರ್ತಿ ಉಪ್ಪಿನಂಗಡಿ ಭಾರಿ ಇಂಪುರ ಅಂಪುಡು ಮೂಲು ಭಾರಿ ಸೋಕುದ ಬಸ್ ಸ್ಟ್ಯಾಂಡ್ ಬರ್ಪುಂಡು ಭಾರಿ ಮಲ್ಲೊಂಜಿ ಆನೆ ಕಟ್ಟಾದು ಇಡೀ ಉಪ್ಪಿನಂಗಡ್ಡು ಫುಲ್ಲು ನೀರು ಸಂಗಮ ಆಪಣಕ ಏತ್ತು ಮುಟ್ಟ ನೀರು ಉಂತುಂಡು ಆತು ನೀರು ಉಂತದು ಇಡೀ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಮುಲ್ಪಡ್ದು ನೀರನ್ನು ಕೊಂಡದು ಓವೋ ವಿಲೇಜ್ ಇಲ್ಲ ನೀರಿಜ್ಜ ನೀರಿದ ಆಹಾಕಾರ ಉಂಡ ಆ ನೀರಿನ ಕೊರ್ಪಣ ಮುಖಾಂತರ ಆ ಭಾಗವನ್ನು ತಂಪು ಮಲ್ಪೇರು ಇನ್ನೊಂದು ಎಂಕಲ್ನ ಭಾವನೆಯಲ್ಲಿ ಇತ್ತು ಆರ್ಲ ಪೇಪರ್ ಕೊರೋಂತೇನೆ ಅಲ್ಲಿ ಆನೆಕಟ್ಟು ಇಲ್ಲಿ ಬಂಡೆಕಲ್ಲು ಎಂಚಿನ ಪುರ ಬಂಡ ಹೊಂದಿತ್ತೇನೆ ಒಂಜಿಲಾತಿಜಿ ಒಂಜಿ ರಡ್ಡು ಮಂತ್ರಿ ನಗ್ಲೆ ಬರ್ತೇನೆ ನಿಗ್ಲೆ ಪುರ ನೆನಪಿಪ್ಪು ಪೇಪರ್ ಓದಿನ ಪುರ ನೆನಪಿಪ್ಪು ಉಪ್ಪಿನಂಗಡಿಯನ್ನು ಪ್ರವಾಸೋದ್ಯಮವಾಗಿ ನಿರ್ಮಾಣ ಮಾಡ್ತೇನೆ ಬದಲಾವಣೆ ಮಾಡ್ತೇನೆ ಒಂಜಿ ಕಟ್ಟಲ ಕಟ್ಟಿಚಿರು ದಾದ ಅವಸ್ಥೆ ತುಲೆ ಆಂಡ್ ಪ್ರವಾಸೋದ್ಯಮವಾಗಿ ಬದಲಾವಣೆ ಮಾಡುವುದು ಬೇಡ ಆನೆ ಕಟ್ಟು ಕಟ್ಟಿ ಎಲ್ರಿಗೂ ನೀರು ಕೊಡುವುದು ಬೇಡ ಇಲ್ಲಿಗೆ ಒಳ್ಳೆ ಬಸ್ ಸ್ಟ್ಯಾಂಡ್ ಕೊಡುವುದು ಬೇಡ ನಾನು ಹೇಳ್ತಾ ಇರೋದು ಬಡವರಿಗೆ ಆಕ್ರಮ ಸಕ್ರಮದಲ್ಲಿ 94C ಸರ್ಕಾರದ ಅವರ ಜಾಗ ಅವರ ಆಸ್ತಿ ಅದನ್ನು ಕೊಡಿಸುವಂಥ ಕೆಲಸವಾದರೂ ನೀವು ಮಾಡ್ತಾ ಇದ್ರೆ ಇವತ್ತು 4 ಜನ ಹೋಗುವಾಗ ಮಠಂದರು ಪೋಯರಿಗೆ ಅಂತ ಒಂದು ನಮಸ್ಕಾರ ಹೊಡಿತಾ ಇದ್ರು. ಅದು ಇಲ್ಲ ಸ್ವಾಮಿ, ಅದರಲ್ಲೂ ಕೂಡ ಲಂಚ ಅವತಾರ ಮಾಡಿದ್ರಿ. ನಿಮಗೆ ನಿಕ್ಲಿಕ್ಕೆ ಪುರ ಮೇರೆಗೆ ಓಟು ಕೋರ್ನಾಗಲಿ ನೀವು ಪಶ್ಚಾತ್ತಾಪ ಪಡೊಂದಿಪ್ಪೇರು ಏನು ಪನ್ಪುಣ ಈತೆ 5 ವರ್ಷೋಡು ನಿಖಿಲು ಭಾರತೀಯ ಜನತಾ ಪಕ್ಷದ ಅಧಿಕಾರ ಇತ್ತಂಡೆ ಈ ರಾಜ್ಯ ಆಡಿತೀನಿ ಈ ದೇಶ ಹೊಡಿತೀನಿ ನಿಖಿಲ್ ಅಭಿವೃದ್ಧಿ ಬಗ್ಗೆ ಚರ್ಚೆ ಮಾಡಪ್ಲೆ ದಾದ 5 ವರ್ಷ ನಿಖಿಲು ಮಲ್ತಾರ ಇನ್ನ ಬಗ್ಗೆ ಚರ್ಚೆ ಮಾಡಪ್ಲೆ 5 ವರ್ಷದ ಬಜೆಟ್ ₹1 ಅಲ್ಲ ಈ ಭಾಗವು ಕೊರ್ಪುನ ವಿಚಾರ ಆತನ ಉವೇ ಒಂಜಿ ಮಲ್ಲ ಯೋಜನೆ ಬರಡುಂದಾಂಡ ಬಜೆಟ್ ಸೇರ್ಪಡೆ ಆವಡು ಅಂಚನ ಮಾತ್ರ ಈ ಕುಡ್ಲಾಗ ಒಂಜಿ ರಿಂಗ್ ರೋಡ್ ಬರ್ಪಣವ ಅತ್ತು ಪುತ್ತೂರು ಗೊಂಜಿ ರಿಂಗ್ ರೋಡ್ ಬೋಡ ಪುತ್ತೂರು ಉಪ್ಪಿನಂಗಡ್ಡೆ ಡ್ರೈನೇಜ್ ಫೆಸಿಲಿಟಿ ಬೋಡ ಅತ್ತು ಪುತ್ತೂರು ಒಂಜೆಡ್ಡೆ ಮೆಡಿಕಲ್ ಹಾಸ್ಪಿಟಲ್ ಬೋಡ ಅತ್ತು ಪುತ್ತೂರು ನಮ್ಮ ಭಾಗ ಈ ಭಾಗದ ಕೈತಲ್ ಕೊಯ್ಲಾಡು ಒಂಜಿ ಪಶು ವೈದ್ಯಕೀಯ ಕಾಲೇಜ್ ಬೈದನಿ DV ಸದಾನಂದ ಗೌಡರು ಮುಖ್ಯಮಂತ್ರಿ ಆದಿಪ್ಪನಾಗ 5 ಕೋಟಿ ನೀರಿನ ಮುಖಾಂತರ ಇನ್ನು ಶುರು ಮಾಡ್ತಾನೆ ಏನು ಐಕ್ಲ ಸುಮಾರು ಅಪಗ BJP ಸರ್ಕಾರದ MLAನೇ ಮಲ್ಲಿಕಾ ಪ್ರಸಾದ್ ಇತ್ತೀರ ಅಪಗನೇ ಐಕೆ ಮಲ್ಪೆರ ಬಡ್ಲಿಂದ ಮಲ್ಲಿಕಾ ಪ್ರಸಾದ್ಗೆ ಪಾಪ ಗೊತ್ತಿದ್ದಾನೆ ದುವೇ ಸಂಜೀವ ಮಠ ಅಂತವ್ರು ಐಕೆ ವಿರೋಧ ವ್ಯಕ್ತಪಡಿಸೋದಿತ್ತೇರೆ ಮಲ್ಪೆರ ಬಳ್ಳಿ ಅಶೋಕ್ ರೈಗಳು ಐನ ಕ್ರೆಡಿಟ್ ತೆತ್ತೊಂಡು ಬೇರೆ ಪಶು ವೈದ್ಯಕೀಯ ಕಾಲೇಜ್ ಮಲ್ಪೆರ ಬಳ್ಳಿಯಿಂದ ಪಂಡಿತ್ತೇನೆ ಆಂಡ್ ಏನು DV ಸದಾನಂದ ಗೌಡರ ಪಂಡಿತ್ತೆ ಈ ಪುತ್ತೂರುಗು ದಾದಾನ್ಲ ಕೊಡುಗೆ ಕೊರಡು ಐಕೆ ಪಶು ವೈದ್ಯಕೀಯ ಕಾಲೇಜಿನ ಶುರು ಮಲ್ಪಲೆ ಅವ್ವಾನ್ಲ ಒಂಜಿ ಪುದಾರ್ಡು ಇಪ್ಪಾಡು ಬಂದಾಗ ಐಕೆ 5 ಕೋಟಿ ದಿನ ಮುಖಾಂತರ ಶುರು ಮಾಡ್ತೇನೆ 5 ಬುಕ್ಕ 10 ಜನ ಕಾಂಗ್ರೆಸ್ ಸರ್ಕಾರ ಶಕುಂತಲಾ ಶೆಟ್ಟರ್ ಮೂರು MLA ಆದಿತ್ತೇರು ಸಿದ್ದರಾಮಯ್ಯರು ಮುಖ್ಯಮಂತ್ರಿ ಆದಿತ್ತೇರು ಅಪ್ಪ 100 ಕೋಟಿ ಕೊರಪನ ಮುಖಾಂತರ ನಿಖಿಲ್ ತೂತಿಪ್ಪಾರು ಭಾರಿ ಶೋಕದ ಬಿಲ್ಡಿಂಗ್ ಅಲ್ಪ ಆತನ ಅಂಡ ದುರಾದೃಷ್ಟ ತುಲೆ 4 ವರ್ಷ ಆತ ಶೋಕದ ಬಿಲ್ಡಿಂಗ್ ಆದ ಹೈಕೋರ್ಟ್ದ ಬಿಲ್ಡಿಂಗ್ ಲೆಕ್ಕ ತೋಜು ನಂಚು ರೋಡ್ ಪೋಣಗ 248 ಅಲ್ಪ ಸಿಬ್ಬಂದಿಲ್ ಬೋಡಾಗ್ಲಿ ಇನಿ ಮುಟ್ಟ ಮಲ್ಪನ ಯೋಗ್ಯತೆ ಮಕ್ಕಳಿಗೆ ಉಂಡ ಒಂಜಿ ಮುಖ್ಯಮಂತ್ರಿನ ಸಮಾನಾಯನ ಅಧಿಕಾರ ಇತ್ತನಾರು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಒಳ್ಳೆಯರು ಪಕ್ಷದ ಅಧ್ಯಕ್ಷರ 2 ಜನ ಮಂತ್ರಿನಗಳಿದ್ದೀರ ಅವಳ ಅಂಗರ್ ಆ ಸುಳ್ಳಿ 6ನ ವಿಧಾನಸಭಾ ಕ್ಷೇತ್ರ ಬರ್ಪಣಂಚಿನ 6ನ ಭಾಗಡು ಬರ್ಪಣ ಮಂತ್ರಿ ಆದಿತ್ಯರು 2 ಜನ ಇದ್ದಾರೆ 5 ಜನ ಶಾಸಕರನ್ನ ಒಂಜಿ ಅಲ್ಪ ಐಕ್ ಒಂಜಿ 240 ಜನನು ಕೊರ್ಪುನಾಥ ಮಲ್ಪ ಮಕ್ಕಳಿಗೆ ಓಲೋಲು ಎಂಕಲ್ನ ಇಲ್ಲ ಕೋಡಿಂಬಾಡಿ ಇಲ್ಲದ ಕೈತಲ್ಲಿ ಗೋ ಆಸ್ಪತ್ರೆ ಉಂಟು ವೆಟರ್ನರಿ ಹಾಸ್ಪಿಟಲ್ ಉಂಟು ಕೂಡ 5 ಬಿಲ್ಡಿಂಗ್ ಅಲ್ಪ ಕಟ್ಟದೆ
ದಾದೆ ಕಟ್ಟಿದಾರ ಐಟ್ ಕೆಲಿಂಜಿ ಹಾಕೊಂದುಂಟು ಒಂಜಿ ನರಮಾನಿ ಇಜ್ಜಡಿ ಅಡೆ ಒಂಜಿ ವೆಟರ್ನರಿ ಡಾಕ್ಟರ್ ಇನಿ ಮುಟ್ಟ ಇಜ್ಜೇರಿ ರಡ್ಡೆಕ್ಲ ಬೀಗ ಬಾರ್ದು ಪೂಜೆ ಮಲ್ಪೇರು ವಾರಡೋರಿ ಅಂಡೋರು ಕ್ಲರ್ಕ್ ಬತ್ತಂಡ ಪೆತ್ತಾಗದ ಬೊಂಡ ಆಯನೆ ಗೊತ್ತಿತ್ತು ಕಲತ್ತದ ಗೊರ್ಪಣೆ ಬುಕ್ ಆಯ ಅಲ್ಪ ಕೀ ಕೊಡ್ದು ಬಾರಂಡು ಎದುರ್ದ ಗೂಡಂಗಡದೆ ಮರ್ದು ಗೊರ್ಪಣ ಅವಸ್ಥೆ ತುಲಿ ಗೂಡಂಗಡ್ದಾರೆ ಎದುರ್ದಾರೆ ಮರ್ದು ಗೊರ್ಪಣ ದೇಡ್ದು ಮಲ್ಲ ಅವಸ್ಥೆ ನಮ್ಮ ಹನ್ನೆ ಬರ ನಮ್ಮ ಮುಕ್ಕಲ ಹನ್ನೆ ಬರ ಇಂಚ ಒಂದು ತೊಲೆ ಅಲ್ಲಿ ಬೋರ್ಡ್ ಇತ್ತಿನ ರಡ್ ಹಾಸ್ಪಿಟಲ್ ಎಲ್ಲಿ ಬಿಲ್ಡಿಂಗ್ ಅಲ್ಪ ಒಂಜಿ ರಡ್ಡು ಜನ ಸಿಬ್ಬಂದಿನಕ್ಕೆಲ್ಲ ಸಂಬಳ ಇಟ್ಟು ಬರ್ಪುಜ ಮುಲ್ಪ 40% ಕುಜ ಐಕ ಒಂಜಿ 24-25 ಲಕ್ಷ ರೂಪಾಯಿ ಕೊಂಡ ಕ್ಲೀನ್ ಆದ 6 20% ತಿಕ್ಕಂಡು ಐಕ ಕೂಡ ನೀರಿದ ಟ್ಯಾಂಕಿಗೆ ಐಕ ನೀರು ಜಿಂಜಾವನು ಇಲ್ಪಡ್ದು ನೀರಿದ ಟ್ಯಾಂಕಿಗೆ ಒಂಜಿ ಸರಕಾರದ ವ್ಯವಸ್ಥೆಲು ಪುರ ಉಂಡು ಅವ್ಯವಸ್ಥೆಲು ಏನು ಪಣಪಣ ಈತೆ ಓಟುಡು ಗೆಲ್ತಿ ಕೂಡಲೇ ಪುತ್ತೂರಿನ ಚಿತ್ರಣವನ್ನು ಬದಲಾಯಿಸ್ತೇನೆ, ಪುತ್ತೂರಿನ ಚಿತ್ರಣವನ್ನು ಹಾಗೆ ಮಾಡ್ತೇನೆ ಹೀಗೆ ಮಾಡ್ತೇನೆ ಏನು ಬಂತಿಜಿ ಮಾಡ್ತೇನೆ ಅದು ಯಾತಿ ಬರ್ಕೊಂಡು ಎಂಚಿನ ಮಲ್ತೇನೆ ಅಲ್ಪ ಕಟ್ಟಿದ ಪಾಡ್ನೆಗೆಲ್ಲ ಒಂಜಿ ಸಿಬ್ಬಂದಿನ ಕೊರಂಡ ಒಂಜಿ 3,500 ಜೋಕುಲು ಅಡೆ ಬತ್ತೆ ಬೋರ್ಬೋದು ಐನೊಂಜಿ 50 ಎಕರೆ KMF ತಗ್ಲಿಗೆ ಲೀಸು ಕೊರಂಡ ಎಡ್ಡೆ ಪೆತ್ತಲೇನು ಸಾಂಕದು ಎಡ್ಡೆ ತಲಿ ಇನ್ನ ಗಿರಿಯ ಇಂಚಿನ ಎಡ್ಡೆ ತಲಿ ಬರ್ಪಣತ ಆ ಪೆತ್ತದ ಕಂಜಿಲೇನು ಪೂರ ಕೊರಳಿ ಊರುಗು ಪೆತ್ತ ಸಾಂಕುನ ಎಡ್ಡೆ ಮಾತೆರ್ಲ ಪೆತ್ತ ಸಾಕೊಂಡಿತ್ತು ನಮ್ಮ ಊರು ಅಲ್ಪ ಇತ್ತಿನ ಪೆತ್ತಗೆ ತಿನಿಯ ರಜ್ಜೆ ಅಂತ ಸೈತೊಂದುಲ್ಲೋ ಒಂಜಿ 100 ಎಕರೆ ಪೌಲ್ಟ್ರಿ ಇಂಡಸ್ಟ್ರಿ 50 ಎಕರೆ ಪೌಲ್ಟ್ರಿ ಇಂಡಸ್ಟ್ರಿ ಆನಂದ ಎಚ್ಚರಿಸಿದ ರೆಡಿ ಉಳ್ಳೇ ಆಗ್ಲಿಕ್ಕೆ ಕೋಡಿದ ಕಿನ್ನಿ ಮಲ್ಪೇರು ಕೋಡಿದ ಕಿನ್ನಿ ಇತ್ತ ನಮಕ್ ಏತ ಮುಲ್ ಪೌಲ್ಟ್ರಿ ಇಂಡಸ್ಟ್ರಿ ಉಂಡು ಅವು ಇತ್ತೆ ಬ್ಯಾಂಗ್ಳೂರ್ದು ಬರ್ಪಣೆ ಮುಲ್ಪಾಡ್ದು ಇವತ್ತು ಒಂಜಿ ಕಿನ್ನಿಗೆ 2 ರೂಪಾಯಿ ಕಮ್ಮಿ ಹಾಕೊಂಡು ಟ್ರಾನ್ಸ್ಪೋರ್ಟೇಷನ್ ಕೈತಾಲ ಹಾಕೊಂಡು ಒಂಜಿ ಕುರಿ ಸಾಂಕುಣಕ್ಕೆ ಒಂದು ಕಂಪನಿ ಉಂಟು ಸ್ವಿಟ್ಜರ್ಲ್ಯಾಂಡ್ ಒಂಜೊಂಜಿ ಕುರಿ 100 ಕಿಲೋ ಬರ್ಪಣೆ ಪೆರುವೈಡ್ ವರಿ ಸಾಕೊಂದುಲ್ಲೇರು ಒಂಜಿ ಬಟ್ರು ಸಾಕೊಂದುಲ್ಲೇರು ಅವೇ ಬ್ರೀಡಿನ ಕೊಡಂತದ್ದು ಈ ರೀತಿ ಎನಿಮಲ್ ಹಬ್ ಪ್ರಾಣಿಲೇನ ಒಂಜಿ ಮಾತ ವ್ಯವಸ್ಥೆ ಮಾಡ್ತಾನೆ ಅಲ್ಪ ಪಶು ವೈದ್ಯಕೀಯ ಕಾಲೇಜ್ ಬರ್ತಾನೆ ಸಾಧಾರಣ ಒಂಜಿ 10-15 ಸಾವಿರ ಜನಕ್ಕೂ ಒಂಜಿನೇ ಕ್ಲಾಸ್ ಕಲ್ತಾನೆ ಡಬಲ್ ಡಿಗ್ರಿ ಮಲ್ಪನಾಗ ಅಲ್ಪ ಕೆಲಸ ತಿಕ್ಕೊಂಡು ದಿಕ್ಕದಲ್ಲ ದುಡ್ಡು ಕೊರಡು ಒಂದು ಇತ್ತಿನೇಗೆ ಬಾಕಿದಾಗಲೇ ಇಲ್ಲೆತ್ತಿದ್ದು ಒಂಜಿ ಮುಖ್ಯಮಂತ್ರಿನೇ ಬಂದು ಇನ್ನೊಬ್ಬ ಒಂಜಿ ಇಂಡಸ್ಟ್ರಿ ಮಲ್ಪಲೆ ನಿಕ್ಲಿಗೆ ಜಾಗ ಲೀಸಿ ಕೊರ್ಪೆ ಅಂತ ಪಣ್ಣ ಪರಿಕಲ್ಪನೆ ಬೋರ್ಡು ಏನು ಪನ್ಪನೆ ಕಾಂಗ್ರೆಸ್ ಪಕ್ಷ ಸೋತುಂಡು ಕರಿನ ಇಲೆಕ್ಷನ್ ದಾಯಿ ಸೋತುಂಡು ಶಕುಂತಲಾ ಶೆಟ್ಟಿ MLA ಅದು ಬುಡ ಆಯ್ನ ದುಡ್ಡು ಕೊಣತೇರು ಕೆಲಸ ಮಲ್ತೇರು ಪೋಯಿನಲ್ಪ ಪೂರ ಎಂಕಲ ವಲಯ ಮಟ್ಟದ ಮೀಟಿಂಗ್ ಮಲ್ಪನಾಗ ಶಕುವಕ್ಕ ಆತು ಕೊಣತೇರು ಈತು ಕೊಣತೇರು ಆಂಡ ಸೋತುನಿದ್ದಾನೆ ಕರ್ನಾಟಕದಲ್ಲ ಸೋತುನು ಪಕ್ಷ ಒಂತೆ ಕಡಿಮೆ ಅಂಡು ಒಂತೆ ಬಲಿತೇರು ಅಂಚಿ ಇಂಚಾದು ಸೋಪುನ ಪರಿಸ್ಥಿತಿ ಬರ್ತೇನೆ ದಾಯಪಂಡ ಕಾಂಗ್ರೆಸ್ ಪಕ್ಷದ ಕಾರ್ಯಕರ್ತರು ನಮ್ಮ ಊళ్ళೋ ನಮ್ಮ ಪಾತೆರ್ನೇ ಜಾಸ್ತಿ ನಮ್ಮ ಎದುರು ಅಂತ ಒಂದು ಪಾತೆರ್ನೇ ಜಾಸ್ತಿ ನಮ್ಮ ಫೀಲ್ಡ್ಗೆ ಓಪಣೆ ಕಡಿಮೆ ನಮ್ಮ ಬೂತುಡು ಕೆಲಸ ಮಲ್ಪಣೆ ಕಡಿಮೆ ಬೂತುಡು ಒರಿಯಾಗ ಅಸಮಾಧಾನಗಳು ಜಾಸ್ತಿ ಕಾಂಗ್ರೆಸ್ ಪಕ್ಷದ ಓಟು ದಗಲದಲ್ಲ ಕಡಿಮೆ ಆತಿಜರು ಕಾಂಗ್ರೆಸ್ ಪಕ್ಷದ ಕೆಲಸ ಮಲ್ಪಣಕ್ಕೆ ತಳಮಟ್ಟದ ಕೆಲಸ ಮಲ್ಪಣಕ್ಕೆ ಸಹಕಾರ ಮಲ್ಪಣಕ್ಕೆ ಕಡಿಮೆ ಆತೇರು ಕೆಲ ಮಟ್ಟಕ್ಕೆ ಪೋಪಣಕ್ಕೆ ಕಡಿಮೆ ಆತೇರು ದೆನ್ನ ಬದಲಾವಣೆ ಕೊಂಡ ಕಾಂಗ್ರೆಸ್ ಪಕ್ಷ ಏರೆರದಿಲ್ಲ ಸೋಪಾರ ಸಾಧ್ಯ ಏತು ವರ್ಷ ಬೊಂಡ ಅವಡು ತಳಮಟ್ಟದ ಕಾಂಗ್ರೆಸ್ ಪಕ್ಷನ ಕಟ್ಟುನಂಚಿನ ವ್ಯವಸ್ಥೆ ಅವಡು ಬುಕ್ಕನಂಕ ಬರ್ಪಣು ಪುರಸಭೆ ಪಂಚಾಯತ್ ಒವ್ವು ಓಟುಲ ನಂಗೆ ಗೆಲ್ಪನಂಚಿನ ಶಕ್ತಿ ಕಾಂಗ್ರೆಸ್ ಪಕ್ಷಗೊಂಡು ಬೊಡೈನಾಥ್ ಅಭಿವೃದ್ಧಿ ಕಾರ್ಯಕ್ರಮವನ್ನು ಮಲ್ತಿದ್ದೆ ಎಂಡ ಪಣಪೇರು ಇರು ದುಂಬು BJP ಇಡ್ತಾರೆ ಇತ್ತೆ ಕಾಂಗ್ರೆಸ್ ಬರ್ತದೆ ಇರ ಭಾಷಣದ ಬದಲಾವಣೆ ಎನ್ನ ಒಟ್ಟಿಗೆ ದುಂಬದ BJP ದೋಸ್ತುನಗಳಿಗೆ ಅನ್ಬೇರು ಇತ್ತೆ ಇರ ಭಾಷಣದ ಬದಲಾವಣೆ ಬೇತೆ ಆತಂಡಿ ಏನು ಓಲ್ಲ ದುಂಬು BJP ಪಕ್ಷ ಇಪ್ಪನಾಗ ರಾಜಕೀಯ ಭಾಷಣ ಓಡ್ಲಕ್ಕೆ ಕೊಡ್ರೆ ಬೋದಿಸಿ ಒವ್ವೇ ಕಾಂಗ್ರೆಸ್ ಪಕ್ಷದ ಬೇತೆ ಪಕ್ಷದ ನಾಯಕರನ್ನು ದೂರ ನಂಚಿನ ಕೆಲಸ ಮಾಡ್ತೀಸಿ ಮುರಾನಿ ಮುಟ್ಲ ಏನೇ ರಾಜಕೀಯ ಪಕ್ಷದ ಒಂಜಿ ಭಾಷಣ ಕೊರ್ರೆ ಪೋಯ್ನೆ ಕಾಂಗ್ರೆಸ್ ಪತ್ರ ಬತ್ತರೆ ಹೇಳ್ಬೇಕ ಧಾರ್ಮಿಕ ಏತಾಪೋತೆ ಜೀರ್ಣೋದ್ಧಾರ ಮಲ್ತೆ ಬ್ರಹ್ಮಕಲಶ ಮಲ್ತದೆ ಕಂಬಳ ಮಲ್ತದೆ ಕ್ರೀಡೆನ ಪುರ ಆಯೋಜನೆ ಮಲ್ತೆ ಪಾಪದ ಕಲಿಗೆ ಬೋಡಾಪನ ಕೆಲವು ಕಾರ್ಯಕ್ರಮವನ್ನು ಮಲ್ದೆ ಅನ್ನ ಪಕ್ಷದ ಪರವಾದ ಏನೇ ಪೊಲಪೋತಿಜ್ ಪಕ್ಷದ ವಿರೋಧ ದಾಯಿ ಬತ್ತಿನ ಬಂಡ ಪಕ್ಷ ಇನ್ನು ದಾಯಿ ಬುಡ್ನೆ ಬಂಡ ಆ ಪಕ್ಷದ ನಿರಂತರ ಏನಾನು ತೋರಿಪುಣಂಚಿನ ಕೆಲಸ ಮಲ್ತೇನೆ
ಏನು ಒಂಜಿ ಟ್ರಸ್ಟ್ದ ಮುಖಾಂತರ BJP ಪಕ್ಷದ ಗುರುತಿಸೋ ಒಂದು ಇಪ್ಪನಾಗ ಒಂಜಿ ಟ್ರಸ್ಟ್ದ ಮುಖಾಂತರ ಪಾಪದಕ್ಕಲ್ನ ಸೇವೆ ಮಾಡ್ತೊಂದು ಬತ್ತೆ ಸುಮಾರು 22,000 ಕುಟುಂಬದಕ್ಕಲ್ನ ಕಣ್ಣೀರು ಒಡಸಿನಂಚಿನ ಕೆಲಸ ಏನಾದ್ರು ದಾಪನಾಥ ಮಟ್ಟಿಗೆ ಮಾಡ್ತೊಂದು ಬತ್ತೆ ಇನ್ನಿಲ್ಲ ಸುಮಾರು ನಮ್ಮ ಇತ್ತವರಿ ಪಿರಾಡ್ದುಗಳದು ಒಂದು ಸಿಮೆಂಟ್ ಬತ್ತನ ನೋಡಿ ಪಿರಾಡ್ದು ಎಂದ ಅದ ಕುಟ್ಟುನದ ಬಂದಾಗ ಎಂಕೆ ಇಲ್ಲಿ ಸಿಮೆಂಟ್ ಬತ್ತನ ಬಣ್ಣ ಹೊಂದಿತ್ತೆ ಎಲ್ಲೇ ಕೆಲಸ ಮಲ್ಲ ಕೆಲಸ ಎಂದಲ್ಲ ಮಲ್ತೇನೆ ಏನೇನನ್ನು ಹೋಗಲ್ಲ ನುಂಚಿ BJP ಇತ್ತರೆ 2,200 ಮುಸ್ಲಿಂ ಕುಟುಂಬದಕ್ಕೆ ಸಹಾಯ ಮಲ್ತೆ ಜಾತಿ ಧರ್ಮ ಮತ ಅಂದ್ ಏಪಲ ತೋತಿಜಿ ಮನುಷ್ಯ ಪನ್ಪನ ದೃಷ್ಟಿಕೋನದ ಒಂದು ಕೆಲಸ ಮಲ್ತೆ ಅಲ್ಪ ಏನಾನ ನಿರಂತರ ಏನು 2 ಜನ ಕಡಪುಂಡಾಂಡ ಅಕಲ್ ಆಕ್ರಮ ಸಕ್ರಮ 94 ಸೀದಲ್ಲಿ ಕೆಲಸ ಮಲ್ಪಲೆ ಕಡಪುಂಡಾಂಡ ಅಕಲ್ನ ಫೈಲ್ನ ದೆತ್ತು ದಕ್ಕುಣ ಕೆಲಸ ಅಂಡಿ ಅಲ್ಪ ಎನ್ನ ಕಡೆರ್ದೇನ ಬತ್ತನಕಲ್ನ ಕೆಲಸ ಮಲ್ಪುಜರು ಐಕಿ ಇವರು ಐಕೆ ದದಾಲ್ಲ ಬೇತೆ ತೊಂದರೆ ಬಡದ ರಿಜೆಕ್ಟ್ ಮಲ್ಪನ ಕೆಲಸ ಅಂಡಿ ಕನಿಷ್ಠ ಎಂಕಲ್ನ ದೇವಸ್ಥಾನಡು ಕೂಡ ಏತ ದೇವಸ್ಥಾನದ ಜೀರ್ಣೋದ್ಧಾರ ಮಲ್ತನಲ್ಲ ಎಂಕಲ್ನ ದೇವಸ್ಥಾನಡು ಕೂಡ ಎಂಕಲಿಗೆ ಆಡಳಿತ ಮಂಡಳಿ ಒಂದು ಅವಕಾಶ ಕೊರ್ಪುಜರು ಐಟು ದೂರ ದೀಪನ ಕೆಲಸ ಮಲ್ದೇರು BJP ಕಾಂಗ್ರೆಸ್ ಸರ್ಕಾರ ಇಪ್ಪನಾಗ ಎಂಕಲ ಕಟ್ಟಣ ಎಂಕಲ್ನ ದೇವಸ್ಥಾನಡು ಎಂಕಲ ಏನು 5 ಜನ BJP ದಕ್ಕಲಿಗೆ 3 ಜನ ಕಾಂಗ್ರೆಸ್ ದಕ್ಕಲಿಗೆ ಬರೆದ ಗರ್ಪಣ್ಣ ಅವು ಕಾಂಗ್ರೆಸ್ ಸರ್ಕಾರ ದಕ್ಕಲಿಗೆ ಏನು ಸ್ವೀಕೃತ ಮಾಡ್ದಾರೆ ಆಂಡ ಇನಿ BJP ಸರ್ಕಾರ ಇಪ್ಪನಾಗ ಎಂಕಲ ಊಡ್ದಾಗಲು ಪೂರ ಸೇರಿದ ಬರೆದ ಗರ್ಪಣ್ಣ ಐಕೆ ಮಾನ್ಯತೆ ಇಜ್ಜಿ ದೆನ್ನು ಪೂರ ತಡೆಯಾಡತೀರಂದೆ ಕಾಂಗ್ರೆಸ್ ಪಕ್ಷಕ್ಕೆ ಬರ್ತಿದೆ ಎಂದಲ್ಲ ಕಾಂಗ್ರೆಸ್ ಪಕ್ಷಕ್ಕೆ ದುಡ್ಡು ಮಲ್ಪೊಡು ಬರ್ತದೆ ಏನು ದುಡ್ಡು ಮಲ್ಪನೆ ಎನ್ನ ಉದ್ದಿಮೆ ಉಂಟು ಐನು ನನ್ನ 5 ವರ್ಷೋಡು 5 ಆಜಿ ಬಿಲ್ಡಿಂಗ್ ಕಟ್ಟುವೆ ಐಟು ದುಡ್ಡು ಮಲ್ಪಳಿ ಆಂಡ ಸಮಾಜ ಸೇವೆಗೆ ಓಡೆ ಪಾಪದಕ್ಕಲ ಇನಿ 94C ಆಕ್ರಮ ಸಕ್ರಮ ಬೇತೆ ಕಾರ್ಯಕ್ರಮ ಇಂಚಿನ ಯೋಜನೆ ಎತ್ತಿಂದ ಐನು ತಡೆ ಕಟ್ಟುನ ಕೆಲಸ ಮಲ್ಪೇರು ಐಟು ದುಡ್ಡು ಭ್ರಷ್ಟಾಚಾರ ಮಲ್ಪೇರು ಐನು ತಡೆಗಟ್ಟೋಡು ಬಂತದ ಇನ್ನು ಒಂದು ಅಧಿಕಾರ ಬೋರ್ಡು ನಿಕಲ್ಡ ಮಾತಾಡಲ ಏನೇನು ನಟ್ಟೊಂದೊಳ್ಳೆ ಇನಿ ಎನ್ನ ಸಂಬಳನು ಏನೇ ಬುಡ್ದು ಕೊರ್ಪೆ ಏನೇ 5 ವರ್ಷ ಉಚಿತವಾದ ಕೆಲಸ ಮಲ್ಪೆ ಅಂತ ಬಂಡೆ ಶಕೋಕ ಬಂಡಿರ ಶೋಕಲಿಗೆ ಮಲ್ಲ ದುಡ್ಡು ಹತ್ತೆಂದು ಎಲ್ಲಿ 1 ಲಕ್ಷ ರೂಪಾಯಿ ಸಂಬಳ ಇಪ್ಪು ಮಲ್ಲ ಸಂಗತಿ ಹತ್ತು ಏನು ಬಂದ್ಪಡೆ ಮಾತ ಇಡೀ ಕರ್ನಾಟಕದ ಮಾತ MLA ಬುಡ್ದು ಕೊರ್ಲೆತ್ತ ಮಾತೆಲ್ಲ ಅನೌನ್ಸ್ ಮಲ್ಪಲೆ ಎಲ್ಲರೂ ಎಂಕಲ ಸಂಬಳ ಬಡ್ಚಿ ಮಾತ ಪಾಪದಾಗಲೇ ಕೊರ್ಪು ಆಡು 1 ಲಕ್ಷ 224 ಬಂದ ಅಡಿಗೆ ಒರಿಯಾಗ 1.5 ಲಕ್ಷ ರೂಪಾಯಿ ಅನ್ಲ ಸಾಧಾರಣ 2 ಕೋಟಿ ರೂಪಾಯಿ 3 ಕೋಟಿ ತಿಂಗಳಿಗೆ ಪೋಪುಣತ್ತ ಕೊರಡಕ್ಕ ಹಾಕ್ಲಿ ಪೂರ ಬುಡ್ದು ಕೊರಡೆ ಮನಸ್ಸು ಮಾಡ್ತಾನಲ್ಲ ಅಕ್ಕನಕ್ಕಲ್ಲ ದುಂಬು ಬರಪುಣ ಪೆನ್ಷನ್ ಪೂರ ಕೊರ್ಲಿ ಅಕ್ಕ ಹಿಡ್ದು ಜಾಸ್ತಿ ಕೊರೊಂದಿಪ್ಪೇರು ಪನ್ನೇರು ನಮ್ಮ ಮಾತೆಲ್ಲ ಕೊರ್ಪುಣಂಚಿನ ನಮ್ಮ ಒಡೆ ಬರಡು ಒಂದೇ ರಾಶಿ ಭಾರತ ಕೊರ್ಪುಣಂಜನ ಕೆಲಸ ಮಲ್ಪಡು ನಮ್ಮ ಪೂರ ಸಮಾಜಕ್ಕೂ ನಮ್ಮ ಒಂತೆ ಬರ್ಪಣೆ ಕೊರಡು ಅಕ್ಕ ಇನ್ನು ಬೋಡೇನಾತಿ ಕೆಲಸ ಮಲ್ತೇರು ಪೋಯಿನಲ್ಪ ರಸ್ತೆ ನೀರು ಒಂಜಿ ಪೆರುವಾಯಿಗೆ ಪೋನಾಗ ಮನ ಏನು ಪಂಡೆ ಎಂಕ್ಲ ಜೀವಮಾನ ಪೆರುವಾಯಿಗೆ ಪೋಪಣೆ ಬೋಡ್ಚಿ ನಾ ಹೊಂದಿತ್ತು ಐಕೆ ತರೇಡ್ತಾರೆ ಒಂಜಿ 5 ಕಿಲೋಮೀಟರ್ಗೆ ಭಾರಿ ಸೋಗ್ದ ರೋಡ್ ಮಲ್ತೇರು ಏನಪ್ಪ ಬುಕ್ಕರ ಪೆರುವಾಯಿನ ಬೋಡ ಮಂಡೆ ಈ ಸರ್ತಿ ಸಕ್ಕುಂತಲ ಸೆಟ್ರ್ ಗೆಲ್ತಿಲೆ ಕೊನೆ ಈ ಅಕ್ಕ ಜನಕ್ಕುಲು ತುಳಿ ರಸ್ತೆ ಗುಂಡಿಪುರ್ನಾಗ ఆయన ಅಪ್ಪೆ ಅಮ್ಮಗೆ ಪೂರ ನಿರುಂದು ಬರುಂಡು ಎಡ್ಡ ರಸ್ತೆ ಮಲ್ಪಲೆಗೆ 50 ಕಿಲೋಮೀಟರ್ ಸ್ಪೀಡ್ ಹೋದ ನಾವು ಗೊತ್ತಿ ಏರು ಮಲ್ತೇರು ಬಟ್ ಏನಂಚ ಮಾಡದೆ ಹಾಲು ರಸ್ತೆ ಮಲ್ತೆ ಪೂರ ಗುಂಡಿ ಮಲ್ತದ ಇಲ್ಲ ಎಂದು ಪನ್ನೆತ್ತು ಪನ್ನೆ ಮನೋಭಾವನೆಯಲ್ಲಿ ಎಂಚ ನಮ್ಮ ಅಭಿವೃದ್ಧಿ ಬರ್ತಿ ಮಾಡ್ತೀನಲ್ಲ ಗುರುತಿಸವನ ಕೆಲಸ ಆವಡು ಐನು ಮಾತೆರೆಗೆಲ್ಲ ಪಣಪುಣಂಚಿನ ಕೆಲಸ ಆವಡು ಈ ಪಾಪದಕ್ಕಲಿಗೆ ಸಹಾಯ ಮಲ್ತಿಂದಾಂಡ ಅಪ್ಪಗಪ್ಪನೇ ನಂಗೆ ಫಲ ತಿಕ್ಕುನಿಗೆ ಏನು ತುಳಿ ನೀ ನಿಖಿಲ್ನ ಇದಿರ್ ಬತ್ತು ಉಂತುದು ಪಾತ್ರೆ ಹೊಡೋದಾಂಡ ಏನು ನೆನತಿನ ಐತಿ ಏನು ದೇವರನ ಒಂಜಿ ಆಶೀರ್ವಾದ ಅನುಗ್ರಹ ಐದು ಈ ಪಾಪದಕ್ಕಲ್ನ ಒಂಜಿ ಎಡ್ಡೆ ಹಾರೈಕೆ ಏನ ಹಿರಿಯರ ನಕಲ್ನ ಮಾತ ಇನಿ ಮಾತಾರ್ಲ ಎಂಕಲ್ಲ ಒಟ್ಟುಗೆ ಇತ್ತಿನಕಲ್ಲ ಶಕು ಅಕ್ಕ ಮಾತಾರ್ಲ ಎಂಕಲ್ಲ ಸೇರ್ದು ಒಟ್ಟುಗೆ ಪೋದು ಆ ಅಶೋಕ್ ರಾಯ್ಗೆ ಓಟು ಕೊರ್ಲೆ ಶಕು ಅಕ್ಕಗದಲ್ಲ ಬರಡು ನಿಜ್ಜಿ ಆರು ಬತ್ತದು ಮಾತಾರ್ನ ಎದುರ್ಲ ಉಂಟದು ಅಶೋಕ ರಾಯ್ಗಳಿಗೆ ಓಟುಕೇನು ಉವೇ ಒಂಜಿ ವಿಚಾರ ಇಜ್ಜಂದೆಲ್ಲ ಬರ್ಪೇರು ಇಂಚಿನ ನಾಯಕರು ನಮ್ಮಟ ಒಳ್ಳೆಯದು ನಮ್ಮ ಕಾರ್ಯಕರ್ತರು ಒಂಜೇ ವಿನಂತಿ ಅಶೋಕ ರೈಗಳಿಗೆ ಓಟು ಕೊರಿ ಅನ್ನ ಖಂಡಿತ ನಿಖಿಲ ಓಟು ಹಾಲ ಒಂದು ಮನಸ್ಸು ಗೊತ್ತಿದ್ದು ಏರೆಗಿಲ್ಲ ಅನ್ಯಾಯ ಮಲ್ಪೆ ಗೊತ್ತಿಜ್ಜಂದೆ ಅನ್ಯಾಯ ಆಡ್ದ ನಿಖಿಲ್ ಪಂಡರ್ನ ಇನ್ನು ತಿದ್ದೋನ್ ನಂಚಿನ ಕೆಲಸ ಮಲ್ಪೆ ಪಾಪದಗಳಿಗೆ ಸಹಾಯ ಖಂಡಿತ ಪಾಪದಾಯನ ಕಣ್ಣೀರು ಒಡಸು ನಂಚಿನ ಕೆಲಸ ಮಲ್ಪೆ
ಆಕ್ರಮ ಸಕ್ರಮಣ ಅವಾರ್ಡ್ 94C ಅವಾರ್ಡ್ ಸರ್ಕಾರ ಬರ್ಪುನ ಯೋಜನೆ ನಾಡು ಇಲ್ಲಾಗೆ ಮುಟ್ಟ ಅವನಂಚಿನ ಕೆಲಸ ಮಲ್ಪೆ ಅಭಿವೃದ್ಧಿದ ಪರಿಕಲ್ಪನೆ ಎಂಡ ಉಂಡು ಅಭಿವೃದ್ಧಿ ಪಂಡ ಈ ಉಪ್ಪಿನಂಗಡ್ಡಿ ಎಂಚಿನ ಆವಡು ಬಸ್ ಸ್ಟ್ಯಾಂಡ್ ಆವಡು ನೀರಿದ ವ್ಯವಸ್ಥೆ ಆವಡು ಒಂಜಿ ಟೂರಿಸಂ ಸೆಂಟರ್ನೆಲ್ಲ ಮಲ್ಪೊಲಿ ಇಂಚಿನ ಬೇತೆ ಡ್ರೈನೇಜ್ ಫೆಸಿಲಿಟಿ ಈ ಭಾಗಕ್ಕೆ ಬರಡು ನಂಗೆ ಪುತ್ತೂರುಡು ಒಂಜಿ ಎಡ್ಡೆನ್ನ ಹಾಸ್ಪಿಟಲ್ ಬರಡು ಹೃದಯ ಸಂಬಂಧಿ ದಾದಾನ್ಲ ಕಾಯಿಲೆ ತಿಂದಂಡ ಅಕ್ಲೇನು ಕುಡ್ಲಾಗ್ಲಿ ಕುಣದು ಓಪನ್ ಅಂಜ ಟೈಮುಡು ಏತೋ ಜನ ಸಹಿತ ಪೋಯಿನಗ್ಲು ಮರಣ ಪ್ರಾಣ ಪಕ್ಷಿ ಪಾರದು ಪೋಯಿನ ಉಂಡು ಇದಕ್ಕೆ ಪೂರ ವ್ಯವಸ್ಥೆ అయిన ಯೋಜನೆ ಬೋಡು ಬಡಿ ರಡ್ಡು ಟಿಕೆಟ್ ಕಾಂಕ್ರೀಟ್ಲ ರಡ್ಡು ಟಿಕೆಟ್ ಡಾಮರ್ಲ ಪಂಡ ಒಂದು ಐಟಿ 40% ತಿಕ್ಕುಣದಕ್ಲೆ ಗೆಡ್ಡೆ ಗೊತ್ತುಂಡು ದಾಮರ್ ಪಾಡ್ನವು ಕಾಂಕ್ರೀಟ್ ಪಾಡ್ನ ಓಡೆಗಿಲ ಅವು MLA ಇಜ್ಜಲ್ಲ ಬತ್ತೋಂದಿಪ್ಪುಲು ಐನು ಇಡೆಗೆ ಪಾಡ್ಲ ಅಡೆಗೆ ಪಾಡ್ಲ ಅದು ಮಾತ್ರ ತೋಜವನೆ ತಂದೆ ಅವು ಇಜ್ಜನ ಬರಪುಲು ಏರ್ನ ದುಡ್ಡು ಡಾಮರ್ ಪಾಡ್ನ ಎಲ್ಲಂಜಿ ಕಾಂಕ್ರೀಟ್ ಪಂಡ ಅಶೋಕ್ ರೈ ಕೊರಪುನ ಎತ್ತಿ ನಿಖಿಲಿ ಇಡ್ಲಿ ತಿಂದೆಲ್ಲ ಟ್ಯಾಕ್ಸ್ ಮಾಡಬೇರು ನಿಖಿಲು ಚಟ್ನಿ ತಿಂದೆಲ್ಲ ಟ್ಯಾಕ್ಸ್ ಬಂದು ನಾನು ಓಟು ಬಂದು ಅರ್ಧ ಇಡ್ಲಿ ಮೃದು ಬರೋರ್ಚಿ ಆರ್ಡ್ರ್ ಕೊರನಾಗ ಒಂಜೇ ಇಡ್ಲಿ ಕೊರಲೆ ಬುಕ್ಕೊಂಜಿ ಬುಕ್ಕರು ಆರ್ಡ್ರ್ ಕೊರ ಐಕಿಲ ಈ 15 ವಯಸ್ಸು 20 ವಯಸ್ಸು ಟ್ಯಾಕ್ಸ್ ಕಟ್ಟೋಟಿಗೆ ಅಂಚ ನಿಖಿಲ್ ಕೊರ್ನ ದುಡ್ಡುಡೆ ನಮ್ಮ ಅಭಿವೃದ್ಧಿ ಮಲ್ಪನೆ ಅಭಿವೃದ್ಧಿಗೆ ಪಥ ತೋಜವಣ ಅಂಚಿನ ಕೆಲಸ ಮಾತ್ರ ನಮ್ಮ ಏನು ನಿಖಿಲ್ಡ ಜಾಸ್ತಿ ಪಾತ್ರೋಜಿ ಮಾತ ನಮ್ಮ ಇಲ್ಲಕ್ಕೆ ಕಾಂಗ್ರೆಸ್ ಪಕ್ಷದ ಈ 2,000 ರೂಪಾಯಿ ಕೊರ್ಪುಣ 200 ಯೂನಿಟ್ ಕರೆಂಟ್ ಕೊರ್ಪುಣವು ಅರಿ ಕೊರ್ಪುಣವು ಐಟು ಉರುಪೆಲ್ ಅರಿ ಕೊರಡೊಂದು ಏನು ಪೂರ ಇಲ್ಲಕ್ಕೆ ಪಣಪುಣ ಅಂಚಿನ ವ್ಯವಸ್ಥೆ ಮಲ್ಪಲೆ ಬಂದಲೆ ಕಾಂಗ್ರೆಸ್ ಪಕ್ಷ ಆಯ್ ಕಾಂಗ್ರೆಸ್ ಇಲ್ಲಿ ಅವು BJP ಇಲ್ಲಿ ಬಂದು ನಮ್ಮ ಡಿವೈಡ್ ಮಲ್ಪೊಡ್ಚಿ ಮಾತ ಇಲ್ಲಗಲೇ ಕೊರಕೋ ನಮ್ಮ ಸಾಮಾಜಿಕ ಧರ್ಮದ ಪ್ರಕಾರ ಮತಕ್ಕೆ ಏನಕೋ ಖಂಡಿತ ನಮಕ್ಕೆ ಜಯ ಆಪೋ ಇನಿ ಮುಟ್ಟದಲ್ಲೇ ಧರ್ಮದ ಪ್ರಕಾರ ನಮ್ಮ ಬತ್ತು ನಮ್ಮ ಜಯದ ಸಾಧಿರುಳ್ಳು ದೆನ್ನು ಕಡೆ ಮುಟ್ಟ ಕೊಣಪುಡ ನಮ್ಮ ಮಾತರ್ನ ಕೈಟುಂಡು ನಮ್ಮ ಮಾತೆ ಕೈತಲ್ಲಿ ಹೋದು ಓಟುಕ್ಕೆ ನಂಜಿನ ಕೆಲಸ ಮಲ್ಪಕ ಮುರಾನಿ 2-3 ಪೊಂಜನಕ್ಲು ಬೇತೆ ಓಟುಕ್ಕೆ ಒಂದು ಪೋಯರ್ಗೆ ಒಂಜಿ ಇಲ್ಲದಕ್ಲು ಪಂಡರಿಗೆ ನಿಕ್ಲು ವಾ ಪಕ್ಷ ಅರ್ಧ ಬರ್ತೇನೆ ಯಾಕೆಂಡರಿಗೆ ಐಕೆ ಬಂಡರಿಗೆ ಅಕ್ಕಲು ಇಂಕಲ ಕಾಂಗ್ರೆಸ್ ಪಕ್ಷ ಅರ್ಧ ಬರ್ತೇನೆ ಆ ಪೊಂಜನಕ್ಲಿನ ಗುಳ ಇಲ್ಲಿ ತೊಂದು ಬೋದು ಬಂಡರಿಗೆ ಒಂಜಿ BJPಗೆ 10-15 ನಿಮಿಷ ನೀರಿಯರಿಗೆ ಅಂಡ ನಿಖಿಲ್ ಕಾಂಗ್ರೆಸ್ ತಕ್ಕಲು ಒಂಜಿ ತಪ್ಪು ಮಲ್ಪೋರು ನಿಖಿಲ್ನ ಜನ ಮೂಲೆ ಫೀಲ್ಡ್ಗೆ ಬರಪೇರು ಇಲ್ಲಾಗಿ ಎಂಕಲ್ನ ಇಲ್ಲಿನ ತೂನಾಗ ಎಂಕಲ್ನ ಇಲ್ಲಿ ಒಂಜಿ 10-30-40 ವರ್ಷ ಹೊಡೆದು ಎಂಕಲ್ನ BJP ಇಲ್ಲ BJPಗೆ ಓಟು ಪಾಡ್ನಾಕಲು ಆ ನಕ್ಲು ಎಂಕಲ್ನ ಇಲ್ಲಾಗ ಬರ್ಪುಣೆಂದೇ ಪುನಿಟ್ಟೆ ಸೀದಾ ಅಂಚಿ ತಿರ್ಕೊಂಡು ಹೋಗ್ಪುಣೆಂದು BJP ಇಲ್ಲಿ ಬಂಡದು ಆಂಡ ಎಂಕಲಿಗೆ BJP ಸಾಕಾದ 10 ವರ್ಷ ಎಂಕಲ ಬದಲಾವಣೆ ಆತ ಮರ್ಯಾದೆ ಎಂಕಲಿಗೆ ಕಾಂಗ್ರೆಸ್ಗೆ ಓಟು ಪಾಡುದು ಎಂಕಲಿಗೆ ಸಾಕಾದನ್ನು ಓಟು ಪಾಡುದು ನಿನ್ನ ಎಂಕಲೇ ಪನ್ಲೆ ಎಂಕಲ್ನ ಇಲ್ಲಾಗಿ ಬರೆಯಾರ ನಮ್ಮ ಎಪೋಲ ಅಂಚ ಮಲಪುಣೆ ಬಡ್ಚಿ ನಮ್ಮ ಮಾತ ಇಲ್ಲಗ್ಲ ಪೋಯಿ ಪ್ರತಿ ವೀಕ್ ಗ್ಯಾರಂಟಿ ಕಾರ್ಡ್ ಕೊರಪುಣ ಪ್ರತಿ ಇಲ್ಲಗ ಕೊರ್ಕ ದುಂಬುದ ದಿನೊಟ್ಟು ನಮಕ್ಕೆ ಅವಕಾಶ ಕೊರಿಯರ್ನಾಡ ಜನ ಪೂರ ಆಶೀರ್ವಾದ ಮಲ್ತಿರ್ನಾಡ ನಮ್ಮ ಪಕ್ಷದಕ್ಕಲ್ನ ಕೆಲಸ ಎಲ್ಲ ಮಲ್ಪು ನಮ್ಮ ಏರು BJP ದಕ್ಕಲ್ದಾಲ ಪೋಡಿಪಿನ ಉಡ್ಚಿ ಓಲ ಅಶೋಕ್ ರೈಕಲ್ ವಿನ್ನಾಣದ ಎಂಕಲ್ನ ಕೆಲಸ 94C ಆಕ್ರಮ ಸಕ್ರಮದಲ್ಲ ಬಾಕಿ ವರಿ ಇವಣ್ಣದು ಬಡವೇರು ಏರಿತ್ತಿಂದಲ್ಲ ಅಕ್ಲೇನ ಮಂಜೂರಿ ಮಲ್ತದೇ ಬದ್ದ ಐಟು ದಾಲದ್ದು ಬಡ್ಚಿ BJP ಪಕ್ಷದಕ್ಕಲ್ಲ ಎಂಕಲೆ ಓಟು ಮಾಡಲಿ ಮಾಧ್ಯಮದಕ್ಕಲೆ ಬರಲಿ BJP ದಕ್ಕಲಿಗೆ ದಾಲದಿಗೆ ಪೋಡಿ ಪೋಡ್ಚಿ ನಿಖಿಲ್ನ ಅಕ್ರಮ ಸಕ್ರಮಲ್ಲ ಆಪುಂಡು ನಿಖಿಲ್ ಅಂಚಿಗೆ ಓಟು ಓದ್ ಎಂಚಲ ಅಂಚಿ ಹೋದಾತ ಆ ಪೋಯಿನ ಕೋರಿಡರ್ ದಾದೆ ದುಡ್ಡು ಕಟ್ಟನೆ ನಾನು ಎಂಚಾಲ ಇಂಚಿ ಕಟ್ಟಲಿ ಒಯ್ಟಾಂಡ ಗೆಲುಪುನೇ ಟೀಮ್ ಮಲ್ಪಲೆ ನಾನು ಎರಲ ಬೆಟ್ಟ ಕಟ್ಟೆ ಎರಲ ಅಕ್ಲು ಬೋಡ್ಪುಣ ನಿಖಿಲ್ ಒಳ್ಳೆ ನಮ್ಮ ಅಂಚಿಂಜ ನಿಖಿಲ್ ನಮ್ಮ ಪಕ್ಷ ಏತು ಬಂಡ ಕಟ್ಟಲಿ ಅಂಚಿದೆಲ್ಲ ಕಟ್ಟುವಡ್ಚಿ ದುಡ್ಡು ಪೂರ ಹೋಯ್ತರು ನಿಖಿಲ್ ಅಕ್ಲು ಒಳ್ಳೆ ಕೊರಪೆಲ್ಲ ತೋಣಿ ಏತು ಬಡ್ಲ ತೋರ್ಲಿ ಅಂಡ ಮಾತೆರೆಗಿಲ್ಲ ನಮ್ಮ ನ್ಯಾಯ ಧರ್ಮ ಕೊರಪುಣ ಅಂಚಿನ ಕೆಲಸ ಮಲ್ಪು ಪುತ್ತೂರಿದ ಉಪ್ಪಿನಂಗಡದ ಅಭಿವೃದ್ಧಿಗಾದ್ರ ಕೆಲಸ ಮಲ್ಪನೇನು ಮಲ್ಪುವ ಪನಪುಡ ಪಂದ ಏತಾ ಜನತ ಪ್ಲಾಟಿಂಗ್ ಈ ಮಠಂದೂರ್ನ ಏರಿಯಾಡಿ ಈ ಸಂಜೀವ ಮಠಂದೂರು MLA ಆದಿತ್ಯ ಅಲ್ಪ ಏತಾ ಜನ ಆಕ್ರಮ ಸಕ್ರಮಣ ಬೇರೆ ನಮ್ಮ ಶಕುಂತಲ ಶೆಟ್ರು ಮಲ್ತು ಕೊರ್ನ ಉಂಟು ಅಕಲ್ನ ಪ್ಲಾಟಿಂಗ್ ಆತನ 20 ವರ್ಷ ಎನ್ನವೇ ಪ್ಲಾಟಿಂಗ್ ಆತಿಜಿ ಏರ್ನೆಲ್ಲ ಆತಿಜಿ ಒರಿಯಾಗಿ ಜಾಗೆ ಉಂಡು ಆಡ RTC ಉಂಡು ಹಾಗೆ ಪ್ಲಾಟಿಂಗ್ ಅವನ ಇನ್ನು ಕನ್ವರ್ಷನ್ ಮಾಡಿ ಪೆರಾಪಿಚಿ ರಿಯಲ್ ಎಸ್ಟೇಟ್ ಬಂಡ ಏರಲ್ಲ ಬಂಡ ಆಯ ಒಂದು ತಾರೆ ಮಂಡೆ ಹಾಕೋಣೆ ಇನ್ಯಾಯಿ ಟ್ಯಾಕ್ಸ್ ಕೊರ್ಬಿಜನ ರಿಯಲ್ ಎಸ್ಟೇಟ್ ಇಂಡಸ್ಟ್ರಿ ಡೆವಲಪ್ ಆಂಡ ಮಾತಲ್ಲ ಡೆವಲಪ್ಮೆಂಟ್ ಆಪನು ಇಂಪ್ರೂವ್ಮೆಂಟ್ ಆಪನು ಆ 90 ಪ್ಲಾಟಿಂಗ್ ಆಂಡ ಮಾತ್ರ ಕನ್ವರ್ಷನ್ ಮಲ್ಪೊಳಿ ಇಲ್ಲಿ ಕಟ್ಟೋಲಿ ಹಾಗೆ ಸಾಲದೆ ನಂಚಿನ ವ್ಯವಸ್ಥೆ ಮಲ್ಪೊಳಿ ದೆನ್ನು ಪೂರ ಮಲ್ಪೋಡು ಆಂಡ ಡೆವಲಪ್ಮೆಂಟ್ ಪ್ಲಾನ್ಲ ಪೋಡು
ಏನೇ ನಿಖಿಲ್ನ ಪಣಪಣ ಈತೆ ಜಾಸ್ತಿ ಪಾತಿರೋಜಿ ನಿಖಿಲ್ನ ಘನತೆ ಗೌರವ ಧಕ್ಕೆ ಬರಂದ ಲೆಕ್ಕ ಈ ಅಶೋಕ್ ರೈ ಕೆಲಸ ಮಲ್ಪೆ ಭ್ರಷ್ಟಾಚಾರ ಕಡಿವಾಣ ಪಾಡ್ನಂಚಿನ ಕೆಲಸ ಮಲ್ಪೆ ಬಡವರಿಗೆ ಒವ್ವೊವ್ವು ಆನ ಇಲ್ಲಾಗ ಎತ್ತೋಡ ಆಯ್ನ ಮಲ್ಪುಣಂಚಿನ ಕೆಲಸ ಮಲ್ಪೆ ನಿಖಿಲ್ನ ಪೂರ ಕೈ ಮುಗಿದ ನಟ್ಟುನೆ ನಿಖಿಲ್ ಅಶೋಕ್ ರೈಗೆ ಕಾಂಗ್ರೆಸ್ ಪಕ್ಷಕ್ಕೆ ಓಟು ಮಾಡ್ಲಿಕ್ಕೆ ಮಲ್ಪುಲೆ ಬಂದಲೆ ಪಕ್ಕದಕ್ಲೆ ನಿಖಿಲಿಗೆ ಸಂಬಂಧ ದಕ್ಲೆಗೆ ನಿಖಿಲಿ ಪರಿಚಯ ದಕ್ಲೆಗೆ ನಿಖಿಲ್ ಭಾಷೆ ಕೊರಲೆ ನಿಖಿಲ್ನ ಕೆಲಸವನ್ನು ಅಶೋಕ್ ರೈಡ ಮಲ್ಪಬೆ ಪಣಪಣ ಅಶೋಕ್ ರೈಡ್ ಮುಟ್ಟಿಯರದಲ್ಲ ಮಧ್ಯ ಎಲ್ಲ ಜನ ಬಡ್ಚಿ ಐಕ್ ವಾ ಬ್ರಿಡ್ಜ್ ಇಲ್ಲ ಬಡ್ಚಿ ಅಶೋಕ್ ರೈಡ್ಗಳು ತೀರ್ಕು ಬೇರೆ ಆರದಲ್ಲ ಮಲ್ಲ ಜನದತ್ತ ಎಲ್ಲ ಬಜಿ ಬಜಿ ಕುಟುಂಬುಡಿತೀನಿ ಕಷ್ಟೋದಯನ ಎನ್ನ ಕಷ್ಟೋದಯನ ಕಷ್ಟ ಪನಪಣಂಚನ ಬಾರಿ ಕೈತಲ್ಲು ತೂಯಿನಿ ಎಲ್ಲ 5 ವರ್ಷ ಕಿದೆಟ್ಟಿ ಜೀವನ ಮಲ್ತೊಂದಿದ್ದ ಒಂಜಿ ಕಿದೆಟ್ಟು ಎಂಕ್ಲ ಜೀವನ ಮಲ್ತು 5 ವರ್ಷಡು ತಿನಿಯರ ಕಷ್ಟೋಡು ಬಂಗೋಡಿತ್ತು ನಮ್ಮೇರ ಮಾಸ್ಟರ್ ಆದಿತ್ತಿಂದ ಅಲ್ಲ ಬಾರಿ ಕಷ್ಟೋಡು ಜೀವನ ಮಲ್ತು ಏನು ದಾಯಿ ಎಂಕ್ಲ ಒಂಜಿ ರಡ್ಡೆ ಕಾರದಿತ್ತದು ಎಡ್ಡೆ ಕಾರದಿತ್ತು ತಿರುಗೇರಾಪಜ ವರ್ಷಗೂ ಒಂಜಿ 4-5 ಕೋಟಿ ಖರ್ಚು ಮಲ್ಪೇನು ಆಪದಾಗ್ಲಿ ಒಂಜಿ ದಿನ ರಡ್ಡೆ ದಿನ ವಾರಡು ಒಂಜಿ ದಿನ ಫುಲ್ಲು ಒವ್ವೇ ವಿಚಾರ ಇತ್ತಂದ್ರೆ ನಮ್ಮನ್ನ ಆಫೀಸರು ಬತ್ತು ಕುಲ್ವೆ ಎನ್ನ ತುಂಬದ ಜೀವನ ಕಷ್ಟ ಜೀವನ ಇತ್ತೇನೆ எனக்கு ಕಡು ಬಡವನ ಪರಿಸ್ಥಿತಿ ಹಂಚೋಣ ಮನಸ್ಥಿತಿ ಹಂಚೋಣ ಎಂತೂ ಒಂದೆ ಏತಾ ಜನ ಇನ್ನು ಆಸ್ಪತ್ರೆಗೆ ಜೊತ್ತೊಂದು ಡಿಸ್ಚಾರ್ಜ್ ಮಲ್ಪರ ಇದ್ದಂದೆ ದುಡ್ಡು ಇದ್ದಂದೆ ಬರ್ಪೇರು ಕಿಡ್ನಿ ಫೇಲಿಯರ್ ಆದ ಡಯಾಲಿಸಿಸ್ ಇದ್ದಂದೆ ಡಯಾಲಿಸಿಸ್ಗೆ ದುಡ್ಡು ಇದ್ದಂದೆ ಎನ್ನ ಕೈತಲ್ಲಿ ಬರ್ಪೇರು ಕ್ಯಾನ್ಸರ್ ಫೀಲ್ ತನಕಲು ಬರ್ಪೇರು ಕಂಡನ ಕಲೆ ಒಂದು ರಡ್ಡು ಜೋಕ್ಲೇನು ಪತ್ತೊಂದು ಬಾಡಿಗೆದ ಇಲ್ಲಾಳಿ ತನಕಲು ಫೀಸ್ ಕಟ್ಟಾರ ಒಂದೇ ಜೋಕ್ಲೇನು ಪಿದಾಯಿ ಉಂತನಗ ಎನ್ನಡೆ ಬಾಕಿ ಬರ್ಪೇರು ಅಕಲ ಮನಸ್ಸದ ಬೇನೆಲೆಂಚೆ ಪೂತುಲೆ ದೆನ್ನು ನಿರಂತರ ಮಲ್ತನ ಕಾರಣದಾದ ಬಂಡ ಎನ್ನ ದುಂಬುದ ಜೀವನ ಸಿಂಹ ಇಡೀ ಕಾಡಿಗೆ ರಾಜ ಅನ್ನದಲ್ಲ ರಡ್ಡು ಪಜ್ಜ ದುಂಬು ಬೋನಗ ಏನು ಪಿರಾವ್ ಬತ್ತನ ಪಜ್ಜ ಎಂಚೊಂಡು ಏನು ಪಿರಾವ್ ಬತ್ತನ ಸಾದಿ ಎಂಚೊಂಡು ತೂಪಣಿಗೆ ಎಲ್ಲ ಎನ್ನ ಜೀವನೋಡ ಇನ್ನೇ ತೂತನೆ ಏನು ರಡ್ಡು ಪಜ್ಜ ದುಂಬು ಬೋನಗ ಇನ್ನು ಏನಾಲ ಮುಳ್ಳು ನಿಕ್ಕಲ್ನ ಎದುರು ಉಂತದು ಪಾತೆರ್ನ ಅವಕಾಶ ದೇವರು ಕೊಡ್ತಿರಲ್ಲ ಏನು ದುಂಬು ಬತ್ತನ ಸಾದಿ ಎಂಚೊಂಡು ಏನು ಪಿರಾವ್ ತೂಪುರ ಮುಖಾಂತರ ಬಡವರಿಗೆ ಕಣ್ಣೀರು ಒಡಸನಂಚಿನ ಕೆಲಸ ಮಾಡ್ತಂದು ಬತ್ತೆ ನಿಕಲ್ನ ಮಾತ ವಿನಂತಿ ಮಲ್ಪಣ ಐತೆ ಮಾತೆರ್ಲ ಓಟು ಕೆಲ್ನೆ ಎಂಕ ಬೊಡ ನಿಕಲ್ನ ಏನು ನಟ್ಟುನೆ ಐತೆ ಎಂಕ ಓಟು ಪಾಡ್ಲೆ ಎಂಕ ಪರವಾದ ಮಾತೆರ್ಲ ಓಟು ಕೆಲ್ನ ಅಂಚಿನ ಕೆಲಸ ಮಲ್ಪಲೆ ಇನಿ ನಮ್ಮ 10 ದಿನ ಕೆಲಸ ಮಲ್ತಂದಾಂಡ 5 ವರ್ಷ ನಮ್ಮ ಅಧಿಕಾರ ನಮ್ಮ ಕೈಕದಿ ಒಂದು ಎಡ್ಡೆಡ್ಡೆ ಕೆಲಸ ಮಲ್ಪಗ ರಾಜ ಧರ್ಮೋಡು ಕೆಲಸ ಮಲ್ಪಗ ಈ ಪುತ್ತೂರು ಉಪ್ಪಿನಂಗಡದ ಅಭಿವೃದ್ಧಿಗೆ ಮಾತ್ರ ಕೆಲಸ ಮಲ್ಪಗ ಮಾತ ಜಾತಿ ಧರ್ಮದಗಳನ್ನು ಒಂಜೇ ಲೆಕ್ಕ ನ್ಯಾಯದ ರೀತಿಯಲ್ಲಿ ಕೊಡಪುಣ ಅಂಚಿನ ಕೆಲಸಕ್ಕೂ ಈ ಅಶೋಕ ರೈ ಮಲ್ಪುವೆ ಪರಪುಣ ಪಾತ್ರೊಂದು ಈಗ ಮಾತ್ರ ತಲೆ ತಗ್ಗಿಸಾದು ವಂದಿಸಾದು ಎನ್ನ ಭಾಷಣ ಅಂತ ಜೈ ಹಿಂದ್. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ